ಮಸ್ತ್ ಜನ ಬುರ್ದು ಕೊರ್ರೆ ರೆಡಿ ಆತೇರ್ರಿ ಅಂದ ಅವು ಏತು ಸತ್ಯ ಏತು ಸುಳ್ಳು ಆ ಬೋಡನ್ನೇ ಬಣಂದುಲ್ಲೇರ ಕಾಸು ಕೊರನಲ್ಲ ಎಂಕುಲಿಗೆ ಅವು ಪೋರ ಮನಸ್ಸು ಬರ್ಪುಜ ಅಕುಲು ಕೋಟಿ ಗಟ್ಟಲೆ ಕೊರಾಡು ಎಂಕುಲು ಅಕ್ಕ ಪೋಪುಜ ಎಂಕುಲು ಸೈತನಲ್ಲ ಮೂಲೆ ಬದುಕನಲ್ಲ ಮೂಲೆ ಈವನ್ ಎಂಕ್ ಎಲ್ಪ ವರ್ಷ ಆಡಲ್ಲ ಅಂತ ಬೇರೊಂದಿಲ್ಲ എനിക്ക് ಏನು ಮಾತಿರಲ್ಲ ಜನಕ್ಕೂ ಹೆಚ್ಚು ಏರಿಗೆ ದೇವಸ್ಥಾನ ಏರಿಗೆ ಮಸೀದಿ ಏರಿಗೆ ಚರ್ಚ್ ते पैसे दिता दिता म्हणटा कितले दिता ते सांगा ते पैसे कितले दिसतात बघा हागा दानू द्यायचा इरंगे रोस बघा दायला ऐकायचे